ನನಗೆ ಅದು ಗೊತ್ತಿಲ್ಲ. ಐ ಡೋಂಟ್ ನೋ ದ್ಯಾಟ್. ಎಂಕ್ ಅವು ಗೊತ್ತಿಜ್ಜಿ. ನನಗೆ ಲೇಟ್ ಆಗ್ತಿದೆ. ಐ ಆಮ್ ಗೆಟಿಂಗ್ ಲೇಟ್. ಎಂಕ್ ಪುರ್ತಾವೊಂದುಂಡು. ನನಗೆ ತುಂಬ ಕೆಲಸ ಇದೆ. ಐ ಹ್ಯಾವ್ ಲಾಟ್ ಆಫ್ ವರ್ಕ್. ಎಂಕ್ ಮಸ್ತ್ ಬೇಲೆ ಉಂಡು. ನನಗೆ ನಿದ್ದೆ ಬರ್ತಾ ಇದೆ. ಐ ಆಮ್ ಫೀಲಿಂಗ್ ಸ್ಲೀಪಿ. ಎಂಕ್ ನಿದ್ರೆ ಬರೊಂದುಂಡು. ನನಗೆ ಹಸಿವಾಗ್ತಿದೆ. ಐ ಆಮ್ ಹಂಗ್ರಿ. ಎಂಕ್ ಬಡ ಆವೊಂದುಂಡು. ಪದಗಳ ಅರ್ಥ: ನನಗೆ, ಎಂಕ್, ಅದು, ಅವು, ಗೊತ್ತಿಲ್ಲ, ಗೊತ್ತಿಜ್ಜಿ, ಲೇಟ್, ಪೊರ್ತು, ಆಗ್ತಿದೆ, ಆ ಒಂದುಂಡು, ತುಂಬ, ಮಸ್ತ್, ಕೆಲಸ, ಬೇಲೆ, ಇದೆ, ಉಂಡು. ನಿದ್ದೆ, ನಿದ್ರೆ, ಬರ್ತಾ, ಬರೊಂದು, ಹಸಿವು, ಬಡ ಅಥವಾ ಬಡವು.